ಹಾಯ್ ಹಲೋ ನಮಸ್ಕಾರ ಯಾನಿಕಲ ಸುಖಿ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನಿತ್ತ ಲಾಗ್ ದಾದ ಪಂಡೆಂಗಲ ಸ್ಕೂಲ್ ಒಂಜಿ ಫಂಕ್ಷನ್ ನಡುತ್ತೊಂದು ಓಲ್ಡ್ ಸ್ಟೂಡೆಂಟ್ ಊರ್ದಕ್ಕೂ ಪೂರ ಮಾತ ಸೇರ್ದಂಚಿನ ಎಲ್ಲಂಜಿ ಸ್ಕೂಲ್ ಡೇ ಫಂಕ್ಷನ್ ಉಂಡ ಐಕೋಸ್ಕರ ಇನಿ ಒಂದು ಸ್ಪೋರ್ಟ್ಸ್ ಪೂರ ದೀತೆರ್ ಒಂದು ವಿಡಿಯೋ ಇಷ್ಟ ಆನಂದನ ಲೈಕ್ ಶೇರ್ ಕಮೆಂಟ್ ಮಲ್ಪೊಡು ಪೊಚ್ಚಿ ವಿಡಿಯೋದು ಒಂದು ಬರ್ಕ ಬಲೆ.
ಒಂದು ಬಲೆ ಬಂದು ಪುಣ್ಯ ಲಕ್ ಗೈಸ್ ನಿಜವಾಗ್ಲೂ ಮಾತೆಲ್ಲ ಎಂಜಾಯ್ ಮಲ್ತಾ ಸ್ಪೆಷಲ್ ಥ್ಯಾಂಕ್ಸ್ ಪನೋಡು ಎಂಕಲ ಶ್ಯಾಮಲ ಮ್ಯಾಮ್ಗೆ ದಾಪಂಡ ಆರು ಒಂದು ಬತ್ತಿ ಬಕ್ಕ ಪೂರ ಇಂಚ ಪೂರ ಓಲ್ಡ್ ಸ್ಟೂಡೆಂಟ್ ನಕ್ಲೆ ಪೂರ ಒಂದು ಮಂತ್ ಒಂದಿತ್ತೀನಿ ಪಂಡ ಗೇಮ್ ದಿ ಒಂದಿತ್ತೀನಿ ಮಸ್ತ್ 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 ಥ್ಯಾಂಕ್ಸ್ ಪನೋಡು ಅರೆಗ್ ಮಸ್ತ್ ಅಭಿವೃದ್ಧಿ ಲಾವೊಂದುಂಡು ಸ್ಕೂಲ್ ಎಲ್ಲ ಫಂಕ್ಷನ್ ಇಂಚನೆ ಪೊರ್ಲುಡು ಎಂಕುಲು ನಡಪೊಂದು ಪೋಪ ಅಂಚನೆ ಇಕಲ ಮಾತೆಲ್ಲ ಸಪೋರ್ಟ್ ಉಪ್ಪಡಿ ಅನ್ನ ಚಾನಲ್ಗೆ ಅಂಚನೆ ಈ ವಿಡಿಯೋ ಇಷ್ಟ ಲೈಕ್ ಕೊರ್ಮ ಮತ್ತೆ ಪಚ್ಚಿ ನೆಕ್ಸ್ಟ್ ವಿಡಿಯೋ ನಿಕ್ಲೆ ತಿಕ್ಕು ಥ್ಯಾಂಕ್ ಯು ಸೊ ಮಚ್ ಬಾಯ್